final touch dulu itu final touch itu guys. ಬುದ್ಧಿ ಕೈ ಬರ್ತುಂಡು ನಾಲ್ಕು ಮುಂಡ ಕುಳ್ಳದಕ್ಲೆ ಪುಲಿಪ್ಪನ ಖಾರ ಮತ್ತು ಬಾಯಿ ಲೈಕ್ ಇಷ್ಟ ಸಲದ ಕಾಜಿ ಟೊಂಡು ಚಪ್ಪು ಜಾತ ರೋಸ್ಟ್ ಮಸಾಲಾ ರೆಡಿ ಟು ಸರ್ವ್. ವೆಲ್ಕಮ್ ಬ್ಯಾಕ್ ಟು ಡಿಚ್ ವ್ಲಾಗ್ ಎಂಚೆಲ್ಲರ ಪೊರಕಲ ಮಸ್ತ್ ಸಮಯದ ಬೊಕ್ಕ ಎಂಕ್ಲೊಂಜಿ ಅಡಿಗೆದ ಅಂಕಣಗ ಬೈದ ಇನ್ನು ಮನ್ಪುಂಡಾದ ಇಜ್ಜಿ ಒಂಜಿ ಮಧ್ಯಾಹ್ನ ಮನಸ್ಸಿಗೆ ಬಸ್ಸಲ್ಲಂತ ಕಜಿ ಬಾರ್ತನು ಐದು ಸೈಡ್ ಒಂಜಿ ಖಾರದ ಕೊಡತ್ತೆ ಐಕ್ ಒಂಜಿ ಎಂಕ್ಲ ಬಾಯಿ ಒಂಜಿ ಪ್ಲಾನ್ ಅಂತೇಳಿ ರೋಸ್ಟೆಡ್ ಎಗ್ ಮಸಾಲ ಕರಿ ಎಂಚ ನಮ್ಮ ಪೇರೊಂದು ತೂಲೆ ಇತ್ತೆ ಫಿರೊಂಜಿ ಎರಡು ಜನ ಒಲ್ಲೇರು ಒಂಜಿ ಬಾಯಿ ಒಲ್ಲೇರು ಫಿರೊಂಜಿ ನಮ್ಮ ಮಿಸ್ಟರ್ ಕರೆಂಟ್. ನಮಸ್ಕಾರ ನಿಮ್ನ ನಮಸ್ಕಾರ ಎಂಚೆಲ್ಲರ ಪುರಕ್ಲವನ್ನೇ ಸೌಖ್ಯ ಇರಂಗೆ ನೆತ್ತು ಜನಕ್ಲಂಗೆಲ್ಲ ಅನ್ನಿ ನಮ್ಮ ಸಬ್ಸ್ಕ್ರೈಬರ್ ವ್ಯೂವರ್ಸ್ ಕೇಳಿ ಎಂಚೆಲ್ಲರು ಪೂರ ಎಂಚಲ್ಲ ನಿಕಲು ಬಾಡಿ ಸಮಯದ ಬೊಕ್ಕ ಬರೋದಿಲ್ಲ ಅಡಿಲ್ ತಗೊಂಡಿಗೆ ಸ್ಪೆಷಲ್ ರೆಸಿಪಿ ನಿತಿನ್ ಬಾಯ್ನ ಹೆಂಗ್ ಸೈಡ್ ಸಪೋರ್ಟ್ ಆದಲ್ಲ ನಿತಿನ್ ಬಾಯ್ ಅವೆಂಚಿನ ಬಂಡ ಇನ್ನು ಎಂಕ್ಲು ಕಿಚನ್ ಬೈದ ಅಂಚುವಕ್ಕ ತೆತ್ತಿ ಕಜಿಪ್ ಮನ್ಪುಗ ರೆಡಿ ಆತ ಓಕೆ ಇಲ್ಲಡ ಬಸಲೆದ ಕಾಜಿ ಟೊಂಡು ಚಪ್ಪು ಜಾತ ಮೆಲ್ಲ ತೆತ್ತಿದ ಮನ್ಪುಗ ಅಂತ ಶಾರ್ಟ್ ಅಂಡ್ ಸ್ವೀಟ್ ಮಾಡ್ಬೇಕತ್ತೆ. ಓಕೆ ವಿ ಆರ್ ಬ್ಯಾಕ್ ಟು ಕಿಚನ್. ತೆತ್ತಿನ ಬೈಪಾಲೆ ಎಂಕ್ಲು ಕಿಚನ್ ಅಲ್ಲ ಈ ತೆತ್ತಿ ಬೋರ್ಡ್ ಎಂಕ್ಲು ಇತ್ತ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಮುಂಚಿ ಬೊಕ್ಕ ಬೇಸಪ್ಪು ಈತೇನು ಕಟ್ ಮಂದಿಯ ಬೊಕ್ಕ ಐಕ್ ಬೋಟಿನ ಪಿರ ಗರಂ ಮಸಾಲ ಎಡ್ಡೆ ಮಂಜಿದ ಪೊಡಿ ಹೋಮ ಅಂತ ಜೀರಿಗೆ ಪೊಡಿಗೆ ಮಂಜಲ್ದ ಪೊಡಿ ಈ ಟೈಪ್ ಬೋರ್ಡು ನೆಕ್ಸ್ಟ್ ಪ್ರಿಪರೇಷನ್ ರೆಡಿ ಮಾಡ್ಕೊ. ಓಕೆ ಐವತ್ತು ಕೂಡ ಬರ್ತಾರೆ. ಓಕೆ ದಾದ ಕರೆಕ್ಟ್ ಸರಿ ಪುಲ್ಲೆ ಭತ್ತ ಊರ್ಬೋದು ಬರ್ತಾರಲ್ಲ ಇದು ದಾದಕಂತಾರೆ ಓ ರಾಮದೇವ ದಾದಕಂತಾರೆ ಆತ ಬಗ್ಗೆ ಕಂತ ಕನ್ಫ್ಯೂಸ್ ದಾದಕಂತಾರೆ ಗಂಡ ದಾದ ಅಂತ ದಾದಾನು ನಮ್ಮನಿ ಕೇಸವ. ನೆಕ್ಸ್ಟ್ ಸ್ಟೆಪ್ ದಾದಕೊಂಡ ತೆತ್ತಿ ರೋಸ್ಟ್ ಮಂಪೆರುಂಡು ತೆತ್ತಿ ರೋಸ್ಟ್ ಮಂಪೆರೆ ಒಂಜಿ ಮಸಾಲ ಮಂಪುವ ಎಲ್ಲಿ ಮಟ್ಟಡು ಅವತ್ತು ಲೈಕ್ ಫಸ್ಟ್ ದಾದಕೊಂಡು ಮುಂಚಿದ ಬಡಿ ಒಂಜಿ 1.5 ಸ್ಪೂನು 2 ಸ್ಪೂನ್ ಪಾಡೋಲಿ. ಓಕೆ ಫೈನ್. ನೆಕ್ಸ್ಟ್ ಅವ್ರಿಂದ ತೆತ್ತಿದ ಡಿಪೆಂಡ್ ಓಕೆ ನಿಕ್ಲಿ ತೆತ್ತಿದ ಮಂಪು ಐಟಮ್ ಇತ್ತು ಡಿಪೆಂಡ್. ಬ್ಲ್ಯಾಕ್ ಪೆಪ್ಪರ್ ಘಾಟ್ ಹಾಕುಜ ಘಾಟ್ ಹಾಕು ಒಂದು 1/2 ಸ್ಪೂನ್ ಪಾಡಲಿ. ಇಲ್ಲಿ ಓಮ ಅಂತ ಯಾವ ಸಿಂಪಲ್ ಎಸ್. ಓಕೆ ಮಂಜಲ್ದ ಪೊಡಿ ಅಂತ ಪಾಡಲಿ. ಎಸ್ ಫಿನಿಶ್. ಫೈನಲಿ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡಲೆ. ಶೋ ಕಡೆ ಮಿಕ್ಸ್ ಮಾಡ್ತಿದ್ದು ಕರಡಾದು ಒಂದು ದಪ್ಪತ್ತು ನೀರ್ಪಟ್ಟು ಬಂದಾದ ಬಾಯಿ ನೀರು ದೋಸೆ ಲೆಕ್ಕ ನೀರ್ಪಟ್ಟಿಗೆ. ಓಕೆ ಇದನ್ನು ಹಿಂಗೆ ಕಲಡಿಸಿ ಏನು ಮೊಬೈಲ್ ತಿರ್ಗೊಂಡು ಮಾರ ಆಹಾ ಒಂದು ಅಂತೆ ಮಿಕ್ಸ್ ಮಾಡ್ತದೆ ದಿಯರ್ ಉಂಟ ನಿಜಪ್ಪ ದಾಲ ದಿಯರ್ ಇದು 12 ಬಿಡ್ಕತ್ತ 12 ಈ ಕಜಿಪ್ ಮಂತಿ ಬಕ್ಕ ಎಂಕ್ಲು ಅಪ್ಲೋಡ್ ಮಂತಿ ಬಕ್ಕ ತೂದು ಐನ್ ಟ್ರೈ ಮನ್ಪೇರ ಅಕ್ಲೆಗೆ ಒಂಜಿ ಪ್ರೈಸ್ ಉಂಡು. ಪ್ರೈಸ್ ಬಂಡ ಅಕ್ಲು ಆ ವಿಡಿಯೋ ಮಂತದ್ದು ಶಾರ್ಟ್ ಎಲ್ಲಿ ವಿಡಿಯೋ ಬಂದದ್ದು ಎಂಕ್ಲಿಗೆ ಇನ್ಸ್ಟಾಗ್ರಾಮ್ ಕಳ್ಕೊರೋಡು ಅಪ್ಪ ಅಕ್ಲೆಗೆ ಒಂಜಿ ಪ್ರೈಸ್ ಕೊರ್ಪ ಗ್ಯಾರಂಟಿ ದಾಂಪರು. ಹಾಂ
ರೋಸ್ಟೆಡ್ ಎಗ್ ರೆಡಿ ಆಂಡ್ ನೆಕ್ಸ್ಟ್ ಸ್ಟೆಪ್ಗೆ ಪೋಯಿ ಮಸಾಲ ಮನ್ಪುಗ ದಾದೆ ಬಾಯ್ ನಾನು ಆಯ್ತು ನಮ್ಮ ಒಂಜಿ ಗ್ರೇವಿ ಬಂತು ಗ್ರೇವಿ ಮನ್ ಮಸಾಲ ರೋಸ್ಟ್ ತೆತ್ತಿಗೆ ಮಸಾಲ ಗ್ರೇವಿ ಮಗ ಓಡತ್ತೀರಿ ಸ್ಟೆಪ್ ಗ್ರೇವಿ ಬಂತಾರೆ ಹಾ. ಎಣ್ಣೆ ಬಾಡೋದಲ್ಲ ಓಕೆ ಓಲೋ ಕುಕಿಂಗ್ ಆಯಿಲ್ ತೊಂಡ ಓಕೆ ಸನ್ಫ್ಲವರ್ ಆಯಿಲ್ ತೊಂಡ ಓಕೆ ಫೈನ್ ಫಸ್ಟಿಗೆ ಬೆಳ್ಳುಳ್ಳಿ ಬಾಡ್ಲೆ ಐವೋ ಕಾಯಿ ಮುಂಜಿ ಬಾಡ್ಲೆ ನೆಕ್ಸ್ಟ್ ಮತ್ತು ಕರೀಲಿ ಕರ್ಲಿ ಸ್ಪಾಟ್ ಉಡ್ತಿದ್ದೇನೆ ಈರುಳ್ಳಿ ಬಾಡಿಗೆ 1 ನಿಮಿಷ ಐವಕ್ಕ ಈರುಳ್ಳಿ ಬಾಡ್ಲೆ ಒಟ್ಟಿಗೆ ಟೊಮೆಟೊ ಎಲ್ಲ ಬಾಡೋನೆ ಟೊಮೆಟೊ ಒಂದು 2 ನಿಮಿಷ ಆಗಬೇಕು 2 ನಿಮಿಷ ಐವತ್ತು ಟೊಮೆಟೊ ಪಾಡ್ಗ ಅರೆ ವಾ ಹಚ್ಚನ ಕಡೆ ಜುಮ್ಮ ಒಂದು ನಿಮಿಷ ಅಂತ ಮಿಕ್ಸ್ ಮಾಡ್ರೆ 5 ಬೊಕ್ಕ ನೆಕ್ ಬೋಳಿತಿನ ಮಸಾಲ ಪೌಡರ್ ಮಾತ್ರ ಪಾಡುಂಡು ದಾದ ಮಸಾಲ ಪೌಡರ್ ಸ್ವಲ್ಪ ಈಗ ಒಂದು ಎಗ್ ಮಸಾಲ ಪೌಡರ್ ಒಂಜಿ 2 ಸ್ಪೂನ್ ದಾದ ಪಾಡೋಲಿ ಓಕೆ 5 ಬೊಕ್ಕ ಈ ಪುಳಿ ನೀರು ರುಚಿಗೆ ತಕ್ಕಷ್ಟು ಉಪ್ಪು ಎಂಚ ಉಂಡು ಅಂಚನೆ ಪುಳಿಲಬಹುದು ದಾಂಬಾರ ಅಂದಾಯಿನ ಪಾತ್ರ ಪುಳಿಪ್ಪನ ಕುಳ್ಳದಾಗ್ಲಿ ಪುಳಿಪ್ಪನ ಖಾರ ಮತ್ತು ಬಾಯಿ ಎಲ್ಲ ಇಷ್ಟ ಓಕೆ ಮಾಡ್ಗಣ ಮಸಾಲ ಪೊಡಿ ಪಾಡ್ದಾಂಡು ಇದು ರೀತಿನ ಪಾಡ್ನೆ ಲಾಸ್ಟ್ಗ ಓಕೆ నేనండి సోపని మిక్స్ ಮಾಡ್ಲೆ ಫೈನಲ್ ಟಚ್ ಎಂಚ ಉಪ್ಪುಂಡು ವೆಯ್ಟ್ ಮಾಡ್ಕೊಂಡು ಉಪ್ಪಲೆ ಲಾಸ್ಟ್ ಮಟ್ಟ ತೂಲೆ ಈ ವಿಡಿಯೋನು ಸೋಪು ಬೇಯುಂದುಂಡು ಒಮ್ಮೆನ ಒಂಜಿ ಪರಿಮಳ ಬರೋದುಂಡು ಎಣ್ಣೆ ಬುಡೋಡಿಗೆ ಗಮ್ಮೆನ ಸ್ಮೆಲ್ ಎಣ್ಣೆ ಬುಡೋಡಿಗೆ ಆಯ್ತಾ ಸೋಪು ಎಣ್ಣೆ ಬುಡಿ ಬೊಕ್ಕ ನೆಕ್ಸ್ಟ್ ಸ್ಟೆಪ್ಗೆ ನಮ್ಮ ಕುಳಿತ ನೀರು ಪಾಡ್ ಬೊಕ್ಕ ಎಗ್ ಬಾಡ್ನೆ ಕುಳಿತ ನೀರ್ಲ ಉಪ್ಪುಲ ಪಾಡ್ ಐ ಬೊಕ್ಕ ಲಾಸ್ಟ್ ಎಗ್ ಪಾಡ್ ತಿರ್ಗ ಕುಳಿತ ನೀರು ಪಾಡ್ಲೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಬಸ್ ಅರ್ಧ ಕಪ್ಪದ ಅದು ನೀರು ಪಾಡ್ಲೆ ಈಗ ಬಂದು 2 ತಿರ್ಗಾದು ಮತ್ತೆ ಕೊರಿಯರ್ದಿಲ್ಲ ಚೋಕುಡಿ ಕೊರಿಯೊಂದು ತುಲೆ ಒಂಜಿ ಗ್ರೇವಿ ಲೆವೆಲ್ಗೆ ಬತ್ತುಂಡು ಹಾಂ ಥಿಕ್ನೆಸ್ ಬರ್ತದೆ ಹಾಂ ದುಂಬುಗಾದು ನಾನು ಒಂದು 5 ನಿಮಿಷ ಇಂಚನ ಬೇಯಾಡು ಹಡ್ಡಿ ಕೊದಿಬೇಕು ನಮ್ಮ ತೆತ್ತಿ ಬಾಡಿ ಫ್ರೈಡ್ ರೈಸ್ ಫ್ರೈಡ್ ಎಗ್ ಸಾರಿ ಆಡು ಫಿನಿಶ್ ಲಾಸ್ಟ್ ಸ್ಟೇಜ್ ಎಂಚ ಗಸಿ ಆಡ ಈಗ ನಕ್ಕು ತಿಂಡ್ರಣ మీరు చిలిమిదారా చిలిమిడి తూయిస్తున్న పనిలే ఎవరైనా సత్యం మళ్ళీ చిలిమిదారా కొడికల్దారా బొక్క బొక్క కొడికల్లా అదే రొటీలు ఉండిరు ಅಲ್ಲಿ ಕೊಡಿಕಲ್ಲು ಅಪ್ಪ ದೊಡ್ಡ ಇಲ್ಲು ಉಂಡು ಅಪ್ಪ ಬಂಗ್ಲೆ ಉಂಡು ಇದಕ್ಕೆ ಭಯಂಕರ ಊರು ಒಂದು ಮುಂದೆ ಬುಡ್ಜಲ್ಲ ಬುಜ್ಜಿ ಕಲಿಪಟ್ಟು ನಾಲ್ಕು ಮುಂಡ ಭಯಂಕರ ಮಾರೆ ಹೆಂಗ ಲೆಪ್ಲೆ ಮಾರ ಅವರ ಹಾಂ ಐದು ಒಂಜು ವಾರ ರಜೆ ಉಂಟು ರಂಜಾನ್ ರಜೆ ಹೋಗಿ ತಿರುಗ್ಯಾರೆ ಬಂಗ್ಲೆ ತುಪ್ಪಾಗ ಚಲೋ ಎಸ್ ಬಾರಿ ಶೋಕಾಂಡ್ ನಿತಿನ್ ಬಾಯ್ ಟ್ರಿಕ್ಸ್ ದಾದೆ ಬಾಯ್ ತೆತ್ತಿ ಬಾಡ್ಗ 1 2 3 4 5 6 7 8 ಇಂಚ ಬಂಡ ಎನ್ಮ ಜನಲ್ಲ ಅಂದ್ ಲೆಕ್ಕ ನಾಂಪ ಅದು ಗೊತ್ತು ಬೇರೆ ಮುಜಿ ಬೋಡಿಗೆ ಮಸಾಲ ಮಿಕ್ಸ್ ಮಾಡ್ಬೇಕ ಶೋಕಡೆ ಮಿಕ್ಸ್ ಮಾಡ್ಬೇಕ
ಒಲೆ ತೂಲೆ ಎಂಚ ರೆಡಿ ಆ್ಯಂಡ್ ಎಗ್ಗದ ರೋಸ್ಟ್ದ ಕರಿ ರೋಸ್ಟೆಡ್ ಎಗ್ ಮಸಾಲ ಇತ್ತಂಜಿ ಜನ ಬರ್ತು ಪೋಯರು ಅದು ಬಂದ್ಬಿಡಿ ನಿಕ್ಕಲ ದಾಲ್ ಆತ ಜೀ ಲೆಪ್ಪುಲ ಇಂಕ ದಾಲ್ ಆತ ಜಿ ಈತು ಶೋಕುಡೆ ಕಜಿಪು ರೆಡಿಯನ್ನು ದಾಲ್ ಆತಿಗೆ ಎಸ್ ಆಹಾ ಅಂದ ತಿರ್ಗಾಡವೆ ವಾವ್ ಎಗ್ ರೋಸ್ಟ್ ಮಸಾಲ ರೆಡಿ ಟು ಸರ್ವ್ ಒಣಸದು ರೆಡಿ ಮಾಡ್ಬೋದು ಫೈನಲ್ ಟಚ್ ವಿತ್ ಕೊತ್ತಂಬರಿ ಸೊಪ್ಪು ತುರು ಎಂಚ ಪಾಡು ಕೊತ್ತಂಬರಿ ಸೊಪ್ಪು ಇಂಚ ಕತ್ತರಿ ಕಟ್ಟುವಂತ ವಾಡೋಡು ಎಂಗ್ಲ ಸ್ಟೈಲ್ ಅದೇ ಬಾಯ್ ಅಂತ ಮಸ್ತ್ ಅನ್ಪದೆ ದಾಯ ಪೊಕ್ಕಡೆ ಬಿಸಾತಿ ಗೀಸಾತಿ ಮಾತ ಫೈನಲ್ ಎಗ್ದ ಕರಿ ರೆಡಿ ಆತಂದ್ರೆ ಬಾಯ್ ಸೂಪರ್ ಸೊಕಾತನ್ಗೆ ಎತ್ತು ಒಂಜನ ಬತ್ತ ಟೇಸ್ಟ್ ಬಂತು ಪೋಯದು మరి సొక్కాతన వంటది ಹಾ ఎంకల తింపో అంతే ಹಾ. మనసి బజాడుతుంది ಹಾ ವಡ మసాలా దగ్గర జిప్పుండు ని అంకొట్ట తెత్తి దగ్గర జిప్పులా ఉంది ಕೈ ಬಿಡು ಪನ್ಪ ನಿಕ್ಲ ಟ್ರೈಮನ್ ಪ್ಲೇ ಲಾಗ್ ತೂದು ಟ್ರೈಮನ್ ಪ್ಲೇ ಹಾ. ಎಂಕ್ಲೆಗ್ ಪ್ರೈಸ್ ಉಂಟು ಹಾ. ಎಂಕ್ಲೆಗ್ ಕಟ್ಕೊಡ್ಲಿ ನೆಕ್ಸ್ಟ್ ವ್ಲಾಗ್ ಹೆಂಗ್ ಸಿಕ್ಕುವ ಅಂಟಿಲ್ ದೆನ್ Bye ಸಿ bye. ಯು ಬೈ ಬೈ ಒಂಜಿ ನೆನಪದಿಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಶೇರ್ ಮಂಪ್ಲೆ ಲೈಕ್ Like ಮಂಪ್ಲೆ ಎಂಕ್ಲೇನೆ సపోర్ట్ ಸಿ ಯು ಇಗ್ಲ ಫೈನಲ್ ಟಚ್ ಉಂಡು ಇಗ್ಲ ಫೈನಲ್ ಟಚ್ బాగా చెప్పింది లాస్ట్ కి మంచి ఎద్దెక్కోలత ಬೆಕ್ಕರುತ್ತ ಕೈ ಕೆತ್ತದ್ರೆ ಬಾಯಿ ಬರ್ತದೆ ರಾಮ್ ಓಕೆ ಆಡ್ ಪ್ರಭಾಜ್ ಕ್ಲೀನ್ ಮಂದಿ ಕ್ರಾಡ್ ಯಾರಿಗೂ ಕಂಪ್ಲೇಂಟ್ ಇಲ್ಲ ಈಗ ಮಸ್ತ್ ಪನ್ಪೆ ಕಿಚನ್ ಆಳುವಂತ ಹೋಗಿ ಒಳ್ಳೆಯದು